ಹಾಯ್ ಯಾನ್ ಮಲ್ಲಿಕಾ ಯಾನಿನಿ ಮುಂಬೈದ ಸ್ಪೆಷಲ್ ಫೇಮಸ್ ಆಯಿನಂಚಿತ್ತಿನ ಉಲ್ಟಾ ವಡಪಾವ್ ಮಲ್ತೊಂದುಲ್ಲೆ ಒಂದಿನ ಎಂಚ ಮಲ್ಪುನ್ ಪಂದ್ ತೋಜಾವೆ ಎನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏದು ಸಬ್ಸ್ಕ್ರೈಬ್ ಮಲ್ಜರಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತುಲೆ ಎನ್ ಒಂಜಿ ಕಡಾಯಿಗ್ 2 ಚಮಚದಾತ್ ಎಣ್ಣೆ ಪಾಡ್ದಿಗೆ ತೊಂದೆ ಫಸ್ಟ್ ಕೆನ್ ಬಾಜಿ ಮಲ್ತೊಂದುಲ್ಲೆ ಬಟಾಟೆದ ಸ್ಟಫಿಂಗ್ ರೆಡಿ ಮಲ್ತೊಂದುಲ್ಲೆನ ಇತ್ತೆ ಒಂದು ಎಣ್ಣೆ ಬೆಚ್ಚಾವಡು ಎಣ್ಣೆ ಬೆಚ್ಚಾಯಿನಕ್ಕೆ ಸಾಸಿಮಿ ಪಾಡುವೆ ಅರ್ಧ ಚಮಚದಾತ್ ಸಾಸಿಮಿ ಪಾಡೊಂದುಲ್ಲೆನ ಸಾಸಿಮಿ ಸರಿ ಪುಡಾಯಿ ಬೊಕ್ಕ ನೆಕ್ ಬಡಿ ಸೊಪ್ಪು ಪಾಡು ಒಂಚ 1/4 ಚಮಚದಾತ್ ಇತ್ತೆನ್ ಬೇರ್ ಸೊಪ್ಪು ಪಾಡೊಂದುಲ್ಲೆ ಉಂದುನಿಗಲ ಇಷ್ಟ ಇಜ್ಜಿಡ ಸ್ಕಿಪ್ ಮಲ್ಪೊಲಿ ಪಾಡೋಡು ಬಂದಿಜ್ಜಿ ಇಂಕೆ ಎಡ್ಡಾಪುಣ ಅಂಚದನ್ ಪಾಡೊಂದುಲ್ಲೆ ಒಂದು ಒಗ್ಗರಣೆ ಸರಿ ಕಾಯಿಂಡ್ ಇತ್ತೆನ್ನಕ್ಕೆ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಪಾಡುವೆ ಬೊಕ್ಕ ಒಂಜಿ 4 ಕಾಯಿ ಮುಂಚಿ ಉದ್ದನೆ ಕಟ್ ಮಲ್ದೆ ಅವೆನ್ನ ಪಾಡೊಂಡೆ ರೆಡ್ ಮೀಡಿಯಂ ಸೈಜ್ ನೀರುಳ್ಳಿಗೆ ತೊಂದಿನಿ ಅವನ್ ಸಣ್ಣ ಕಟ್ ಮಲ್ತೊಂದೆ ಇತ್ತೆ ಒಂದೇನೊಂಚೂರು ಫ್ರೈ ಮಲ್ಪೊಡು ಜಾಸ್ತಿ ಫ್ರೈ ಅವಡು ಪಂದಿಜ್ಜಿದಲ್ಲ ಒಂದೇ ಫ್ರೈ ಅಂಡೆಯವು ಏನ್ ಬಟಾಟೆ ಸುರುಟೆ ಬೇಯ್ಪದು ಮ್ಯಾಶ್ ಮಲ್ತು ದೀತೇನ ಇತ್ತೆ ನೆಕ್ಕ ರುಚಿಗೆ ಬೋಡಾಯಿನಾತು ಉಪ್ಪು ಪಾಡೋನ್ವೇನು ಬಟಾಟೆಗೆ ಪಾಡ್ದಿಚ್ಚಿ ಉಪ್ಪು ಬೇಯನಾಗ ಅಂಚದ್ ನೆಕ್ಕೆ ಪಾಡೊಂದಿಲ್ಲ ಒಟ್ಟಿಗೂ ಬಕ್ಕ ಒಂಚೂರು ಮಂಜುಲ್ದ ಪುಡಿ ಪಾಡುಂಡೆ ತಂದೇನೂರ ಮಿಕ್ಸ್ ಮಲ್ತನ್ವೆ ಉಪ್ಪು ಬಕ್ಕ ಮಂಜುಲ್ದ ಪುಡಿ ಪಾಡ್ನಿಡ್ ಬಕ್ಕ ಗ್ಯಾಸ್ ಒಂದೇ ಸ್ಲೋ ದೀವನ್ಲೆ ಇತ್ತೆ ಇತ್ತೆ ಬೇಯ್ಪದ್ದೀತಿನ ಮ್ಯಾಶ್ ಮಲ್ದಿನ ಬಟಾಟೆನ್ ಪಾಡೊಂದುಲ್ಲೆ ನಿಕ್ ಸರಿ ಮಿಕ್ಸ್ ಮಲ್ತ ನೋಡುವರ ಒಂದು ರೆಡಿ ಒಂದು ಬತ್ತುಂಡು ಮಾತಿರಕ್ಲೆ ಇಷ್ಟ ಅಪ್ಪಿನಂಚಿತ್ತಿನ ರೆಸಿಪಿ ಒಂದು ಇತ್ತೇನು ಕಟ್ ಮಲ್ತಿತ್ತಿನ ಕೊತ್ತಂಬರಿ ಸೊಪ್ಪು ಪಾಡುಂಡೆ ನಿಕ್ ಕೊತ್ತಂಬರಿ ಸೊಪ್ಪು ಪಾಡ್ದ ಇಬೇಕಲ್ಲ ಸರಿ ಮಿಕ್ಸ್ ಮಲ್ತೊಂದುಲ್ಲೆ ಮುಂಬೈ ಇಡುವ ರೋಡ್ ಪೋಂಡಲ ಒಲ್ಪಲ ಹೆಚ್ಚ ಜಾಸ್ತಿ ಆದ ತಿಕ್ಕು ನಂಚಿರ್ತನ ವಸ್ತೆ ವಡಪಾವು ಟೇಸ್ಟ್ಲ ಮಸ್ತ್ ಎಡ್ಡೆ ಇಪ್ಪುಂಡು ಮುಲ್ತ ವಡಪಾವ್ದ ಇತ್ತೊಂದು ಬಾಜಿ ರೆಡಿ ಆಂಡ್ ಇತ್ತೆ ಅನ್ನಕ್ಕೆ ಕಡ್ಲೆ ಹಿಟ್ಟು ರೆಡಿ ಮಲ್ಪೆ ಒಂಜಿ ಕಪ್ಪುದ ಅದ್ಗೆ ತೊಂದೆನ್ ಕಡ್ಲೆ ಹಿಟ್ಟು ಇತ್ತನೆಕ್ ಮಂಜುಲ್ ಪಾಡುಂಡೆ ಇತ್ತೆ ಒಂಜಿ ಚಮಚದತ್ತ ಮುಂಚಿದ ಪೊಡಿ ಟೇಸ್ಟ್ ಎಡ್ಡೆ ಆಪುಣ್ಣೆತ್ತ ಐಕ್ ಅದು ಖಾರ ಬೋಡುಂದಾಂಡ ಪಾಡುನ್ಲೆ ಎಜ್ಜಿಂಡ ಪಾಡುಡ್ಚಿ ಒಕ್ಕ ನೆಕ್ಕೆ ಎತ್ತು ರುಚಿಗೆ ಬೋಡು ಅತ್ತೆ ಉಪ್ಪು ಪಾಡುನ್ಲೆ ಅವರ ಮಿಕ್ಸ್ ಮಲ್ತನ್ವೆ ಒಂದಿನ ಮಿಕ್ಸ್ ಮಲ್ತಿಗೆ ತುಂಡೆ ಇತ್ತನೆಕ್ಕೆ ಒಂತಂತೆನೆ ನೀರು ಪಾಡೋಡು ಹಿಟ್ಟು ದಪ್ಪ ಇಪ್ಪೊಡು ಮಸ್ತ್ ತೆಳುವಾರಕ್ಕೆ ಬಲ್ಲಿ ಅನ್ಸುತ್ತೆ ವರಾನೆ ನೀರು ಪಾಡು ಚಿಚ್ಚು ಚೂರೆ ನೀರು ಪಾಡ್ದು ಮಿಕ್ಸ್ ಮಲ್ತೊನ್ಲೆ
ಇತ್ತೆಂಚ ಮಿಕ್ಸ್ ಮಲ್ತದಿಗೆ ತುಂಡೆ ಈತ ದಪ್ಪ ಇಪ್ಪೊಡುಂದು ಇತ್ತೆನ್ ಪಾವ್ಗೆ ತುಂಡೆ ಒಂದು ಪಾವನ್ ಫಸ್ಟ್ ಕಟ್ ಮಲ್ತು ನೋಡು ಸರಿ ಟು ರೆಡ್ ಪಾರ್ಟ್ ಮಲ್ಪೊಡುಂದಿನ ಇಂಚ ಪೂರ ಪಾವ್ಲ ಐತೆ ಕಟ್ ಮಲ್ತ್ಗೆ ತುನ್ವೆನು ತೆನ್ನಿಕ್ ಚಟ್ನಿ ತಾಗವೆ ಏನ್ ಗ್ರೀನ್ ಚಟ್ನಿ ಮಲ್ದೆ ಅವೇನ್ ಪಾಡೊಂದುಲ್ಲೆ ರೆಡ್ ಚಟ್ನಿ ಬೋಡಂಡ ರೆಡ್ ಚಟ್ನಿ ಚಟ್ನಿ ಪುಡಿ ಬೋಡಂಡ ಪಾಡೊನ್ಲೆ ನಿಗಲ ಟೇಸ್ಟ್ ಹೂ ಎಡ್ಡೆ ಹಾಕೊಂಡು ಅವು ಪಾಡೊನ್ಲೆ ಏನ್ ಗ್ರೀನ್ ಚಟ್ನಿ ಪಾಡೊಂದುಲ್ಲೆ ರೆಡ್ ಸೈಡ್ಕ್ಲ ಗ್ರೀನ್ ಚಟ್ನಿ ತಾಗದ್ಗೆ ತೊಂಡೆನ ಇತ್ತೆ ಎಣ್ಣೆತ್ತ ನಡುಟು ವಡಾತ ಮಸಾಲ ಪಾಡೊಂದುಲ್ಲೆ ಕುಡಿಗಡೆ ಪ್ರೆಸ್ ಮಲ್ಪೋಡು ಅಂಚೆನೆ ಪೂರೆಲ್ಲ ಮಲ್ತದ್ಗೆ ತೊನ್ವೆನ್ ಒರಿ ದಿನ ನನ್ನಲ್ಲ ನನ್ನದ ಪಾವುಗ್ಲೆ ಇಂಚೆನೆ ಪಾಡ್ದಿಗೆ ತೊನ್ವೆನ್ ಇತ್ತೆ ಎಣ್ಣೆ ಬೆಚ್ಚೊಗ್ಲದೀತೆ ಬೆಚ್ಚಾತಿನ ಎಣ್ಣೆಗೆ ಕಡ್ಲೆ ಇಟ್ಟಿಡು ಮುರುಕಾದು ನೆನ್ಬಿಡೋಡು ಎಣ್ಣೆ ಸರಿ ಬೆಚ್ಚ ಇಪ್ಪೊಡು ಮಾತ್ರ ಒರ ಚೆಕ್ ಮಲ್ತು ತುಲೆ ಎಣ್ಣೆ ಸರಿ ಬೆಚ್ಚ ಆತಂಡ ಇಜ್ಜ ಬಂದು ಆದಿತ್ತಂಡ ಕಡ್ಲೆ ಇಟ್ಟು ನಮ್ಮ ಸುರುಡೆ ಕಲದ್ದೀತ ಐಕ ಮುರುಕಾದು ಬ್ರೆಡ್ನ ಸರಿ ಪಾವನು ಇಂಚ ಬುಡ್ಲೆ ಸ್ಲೋ ಆದ ಮೀಡಿಯಂ ಗ್ಯಾಸ್ ಇಡು ಒಂದೊಂದು ದೀಲೈತೆ ಪಾವು ಪಾಡ್ದೈ ಬೊಕ್ಕ ಒಂಜಿ ಸೈಡ್ ಕಾಯೊಂದು ಬೈದುಂಡು ನೆಂಚ ಟರ್ನ್ ಮಲ್ಪಾಡುಡು ಚುರ್ಬೋಡಂಡ ಎಣ್ಣೆ ಪಾಡೊಂಡ್ಲೆ ದೇಕ್ಪಂಡ ಕುಡೊಂದು ಸೈಡ್ ಪಾಡ್ನಾಗ ಅಂಟು ದುಂತಾರೆ ಬಲ್ಲಿ ಬಂದು ಕೊಡಂಜಿ ಸೈಡ್ಲ ಸರಿಯಾದ ಕಾಯದ್ಗೆ ತುಂಡ್ಲೆ ಇಮ್ಮ ವಡಪಾವ್ ರೆಡಿ ಆತಂಡ ಉಲ್ಟಾ ವಡಪಾವ್ ಅಂಚನಿತ್ತನ್ ಕುಡಂಚ್ ಮಲ್ತೊಂದುಲ್ಲೆ ಮಸ್ತ್ ಟೇಸ್ಟ್ ಆಪಡು ನಿಗ್ಲೋರ ಇಂಚ ಟ್ರೈ ಮಲ್ತದ್ದು ತುಲೆ ರೆಡ್ ಸೈಡ್ಲ ಸರಿಯಾದ ಕಾಯೋಡುಂದು ಮಾತ್ರ ಒಂದಿಲ್ಲ ಸರಿಯಾದ ಕಾಯ್ದುಂಡು ಎನ್ನ ಉಲ್ಟಾ ವಡಪಾವ್ ರೆಡಿ ಆತಂಡು ಒಂದು ರೆಡಿ ಆತನೇನೆ ಅನಿತ್ತೆ ನಿಗಲೆಗ್ ಕಟ್ ಮಲ್ತದು ತೋಜ ಒಂದುಲ್ಲೆ ಎಂಚಂಡು ತುಲೆ ನಿಗುಲು ಇಂಚನೆ ನಿಗುಲ್ಲ ಟ್ರೈ ಮಲ್ತದ್ದು ತುಲೆ ಬಕ್ಕ ನಿಗಲ್ಲ ಎಂಚಂಡ್ ಬಂದು ಹಿಂಗೆ ಕಮೆಂಟ್ ಮಲ್ಪ್ಲೆ ಮಸ್ತ್ ಟೇಸ್ಟ್ ಆಪುಣುಂದು
ನಾರ್ಮಲ್ ಮಲ್ಪುನೆ ವಡಪಾವ್ ತಿಂದಿಪ್ಪರು ಅಂಚ ನಮ್ದು ಉಲ್ಟಾ ವಡಪಾವ್ ಪಾವ್ದ ಉಳ್ಳಾಯಿ ಸ್ಟಫ್ ಮಲ್ತದ ಬಕ್ಕ ಕಡಲೆ ಹಿಟ್ಟಡು ಮುರ್ಕಾದ್ ಬಿಡ್ಪಿನಿ ಒಂದು ಗ್ರೀನ್ ಚಟ್ನಿ ಟೊಮೆಟೊ ಸಾಸ್ ದೊಟ್ಟು ಮಸ್ತ್ ಟೇಸ್ಟ್ ಆಪುಂಡು ವರ ಟ್ರೈ ಮಲ್ತೆ ತುಲೆನಿಕುಲ್ಲ ಓಕೆ ಬಾಯ್.